ಗಿಳಬೇಕಾ ಹಾಯ್ ಪನ್ಲೆಗೆ ಹಾಯ್ ಪೆತ್ತದ ದೃಷ್ಟಿಗೆ ಪೋನ್ ಒಂದು ಜೇನುಗೂಡು ಅಗಲ ಮಂಡೆ ಬೂಡ್ನ ಮಿನಿ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಎಂಚಲ್ಲರ್ನಿಗಳು ಪೂರ ಮಾತೆಲ್ಲ ಖುಷಿ ಖುಷಿ ಆದ ಸೌಖ್ಯ ಎಲ್ಲ ಬಂದು ಎನ್ನುವೆ ಐತೆ ಪೂರ ಮಸ್ತ್ ಬಿಸಿ ಇಲ್ಲೇರು ಈ ಪದ್ದೊರ್ಂಬ ಎಲ್ಲಿ ಇರುವ ಎಂಕಲ್ನ ಮುಲ್ಪ ನಮ್ಮನ ಆಟ ಉಂಡಿಲ್ಲದ ದೊಡ್ಡ ನಿಲ್ಲಾಡು ಮತ್ತೆ ಪೂರ ಕಿದೆತ್ತ ಪೂರ ಮಲ್ತೊಂದಲ್ಲಿ ತಜಪ ಅವನಿಗ್ಲೆ ಪೂರ ಸುತ್ತಮುತ್ತ ತಲೆ ಮುಳು ಗುಲಾಬೇಕ ನಿಗ್ಲೆ ತಜಪವೆ ನಟ ಅಮ್ಮ ಮಧ್ಯಾಹ್ನಗ್ ಕೈಪುಗ್ ಬಸಲೆ ಇರೆ ಕುತ್ತೊಂದುಲ್ಲೇರು ತುನ್ ಮಲ್ತೊಂದುಲ್ಲೇರು ದಾದನ್ ಪಿಂಡ್ಲೇರು ಬಸಲೆ ಮೂರೊಂದು ಇಜ್ಜರಾರು ತಪ್ಪು ಜತ್ತೊಂದುಲ್ಲೇರು ಬಸಲೆ ಮೂರು ರಟನೆ ಅಂತಂದ್ಲೆ ಅಲ್ಲಿ ಕಲ್ಪೊಂದುಲ್ಲೇರು ಹೆಂಗೆ ಪಾತೆರ್ರೆ ಶುದ್ಧ ತುಳು ನನ್ನ ಪೂರ ಬೊಂಬೆ ಇಡ್ಬೋದು ಪೂರ ಹಿಂದಿ ಗುಜರಾತಿ ಮಿಕ್ಸ್ ಆದ ಪೂರ ಒಂದಾದ ಒಟ್ರಾಶಿ ಆದ್ಬೋತನು ಅಲ್ಲಿ ಪೂರ ಅವೇ ಹಿಂದಿ ಪಾತ್ರೆ ಅವಳು ಏರು ಅಲ್ಲೇ ಮುಲ್ ಗುಲಬೇಕಾ ಹಾಯ್ ಪನ್ಲೆಗೆ ಹಾಯ್ ಅಲ್ಲೇ ದೊಡ್ಡ ಅಲ್ಲೇ ಮುಲ್ ದೊಡ್ಡ ಒಂದು ನಮ್ಮನ ಗಿಡೋಟ ಆತಿನತ್ತೆ ಅಲ್ಪ ಏನ್ ತೊಜಪಾದ್ ಬರ್ಪೆ ಆಗಲ್ಲೇ ಬಸ್ಸಲ್ಲಿ ದೊಂಪ ನಮ್ಮನ ಹೋಗಿ ಒಂದು ಕಡೆ ನಮ್ಮ ಪಳ್ಳಿರ್ದು 19 ದಿನ ನಮ್ಮನ ಗಿಡ ಒಂದು ಎಂಕೇನು ನೋಡಿ ಎಲ್ಲೇ ಒಣಸಗ ಒಂದು ಕೊರಪೆ ಇರ್ತದೆ ಬಟ್ರೆ ನಗ್ಲಿಗೆ ಕೊರೊಂದಿಲ್ಲ ತೆಮ್ಮನಮ್ಮ ಅಣ್ಣ ಒಂದು ಈತ ಕೋಡಪ್ಪಣ ಮುಂಚೆ ಕಾರೇಜಿ ಎಂಕಿ ಡೌಟ್ ಅವಳಿಗೆ ತೊನ್ನ ಕೊಡಕ್ಕೇನೆ ಹೊಡತ ಒಂದು ಕಾರೇಜಿ ಬಂತೆ ದೊಡ್ಡ ಬಕ್ಕ ಎದಕ್ಕೂ ಅಯ್ಯೋ ಬುರ್ನ್ಯಾ ಛೇ ಮಲ್ಲೇಜ ಒಚ್ಚಿಗ ಬಕ್ಕ ಹಾ ಹಲ್ದಿ ಬಕ್ಕ ಹಾ ಉಂತಿ ದೊಡ್ಡನ ಸೀರೆಗೆ ರಟ್ಟಂಗೆ ದೊಡ್ಡ ಸೀರೆಗೆ ಸುಣ್ಣ ರಟಣೆ ನಂದು ಸುಣ್ಣ ರಟನದ ಅದೇ ಅರ್ಥ ಗುಲಾಬಕ್ಕ ಗೊತ್ತುಂಡೆ ಮಿನಿ ಹಾ ಅತ್ತ ದೃಷ್ಟಿ ಅಂದೆ ಅಂದು ಅತ್ತತ್ತು ಕಾಚಿ ದೊಡ್ಡ ಕಾಚಿದ ಗ್ಲಾಸ್ ಪೂರ ಪುಣತೆ ಬಗ ಕೈಟ್ ನಮ್ಮ ಕಾಜಿ ಪಾಡ್ನ ಮಿನಿ ಕೈಟ್ ಪುಡದಿತ್ತು ನಂಚಲ್ಲ ಉಂಡತೆ ಮಾಯ್ತ ಅರ್ಥ ಕಪ್ಪುದ ಕಾಜಿ ಪಾಡು ಪುಡಣ್ಣ ದೃಷ್ಟಿ ಪೋಣೊಂದು ದುರ್ಸು ಅಂಡ ಹಾ ದುರ್ಸು ನೀನಾ ಅಂದೆ ಅಟಿಲ್ಲ ಅಲ್ಪನೆ ಅಲ್ಪೇರು ಆಟ ನೆಡ ತಿರ್ತಡ್ ಮಲ್ಪರೆ ಇದೊಂದು ಪೂರ ಪ್ರಿಪರೇಷನ್ ಆತ ಜೊತೆ ನನ್ನ ಆಡತ್ತಮ್ಮ ದುಂಪು ಪೂರ ಬಾಡ್ನ ಜಿಪ್ಪರು ಜಿಪ್ಪಲೆ ರೆಸ್ಟ್ ಮಲ್ಪಲೆ ಒಂದೊಂಜಿ ಪೂ ಏತು ಪೊರ್ಲುಂಡು ಪೆತ್ತದ ದೃಷ್ಟಿಗೆ ಪೋನ್ ಕುರ್ಚಿ ದಿಯಡ್ಡ ಒಲ್ಪ ನಮ್ಮ ಎಂಕುಲು ಪಳ್ಳಿಡ ಆತನತೆ ಹೊರ ಎಂಕುಲು ಟೆರಸ್ ಇಡ್ಕುಲು ಅಂತೂತೀನಿ ಹಾ
पंत अदक पंत चरनी को लिते तो ले बार जोर लर मगुन आ पल्ली डंजी ನಮ್ಮ ನಾಟ ಆದಿತ್ತನು ಅಂದೆ ಒಂದು ವಿಷಯನೇ ಗೊತ್ತಿತ್ತು ಚೆಂಕು ಕಿನ್ನಿ ಎತ್ತದಾಗ ಬೊಂಬೈದಾಗ ಕುರಿತೇರು ನಟೆ ಕಿನ್ಯ ಅಂಜಿ ತೋಟ ಉಂಡು ನಮ್ಮ ನಾನೇ ಮುಲ್ಪ ಪೂರ ಬಾರದ ಮರ ಒಂದು ಪೂರ ಬಾರದ ಒಂದು ಫಸ್ಟ್ ಆಫ್ ಆಲ್ ಒಂದು ನಮ್ಮನ ಗೂವೆಲ್ ಫ್ರೆಶ್ ನೀರು ತಾಜಾ ತಾಜಾ ನೆಟೆ ತಲೆ ಒಂದು ಬೊಂಡ ಕಲ್ಲರ್ ತಲೆಗೆ ಪೊರ್ಲುಂಡು ಮಂಜಲ್ ಮಂಜಲ್ ಬೊಕ್ಕ ಇಂಕ ಹೂ ಗೊತ್ತುಂಡಿಗ್ಲೆ ಪನೊಂದು ತೋಪೆ ಒಂದು ಗಂಡುಗಾಯ್ದ ಮರ ಮತ್ತೆ ಗಿಡ ಉಂಡು ಮರ ಆತುಜಿ ಒಂದು ಬಾರೆ ಮಾರ್ಕೆಟ್ ಇರ್ತಿಕ್ಕಿನ ಪುರ ಗಂಡುಗಾಯ್ದ ಬೀಜಲ್ ನಮ್ಮ ನೆಟ್ಟ ಪಾಡಿಯಾಡ ಗಂಡುಗಾಯಿಂದತ್ತು ಹೂವೆ ತರಕಾರಿ ಫ್ರೂಟ್ಸ್ ಆವಡು ಅವು ಕೆಲವು ಕೊಡ್ಡಿವು ಆಪುಂಡು ಟೊಮೆಟೊದೆಲ್ಲ ಎನ್ನ ದೊಡ್ಡ ಮಲ್ತೊಂದಿತ್ತು ಇಂಚ ಬಿತ್ತು ದಕ್ಕದು ಬಿಡೋಂತೀರ ಟೊಮೆಟೊದ ಗಿಡ ಪುಡ ಅಂತಾನೆ ಟೊಮೆಟೊ ಲಾವಂದಿತ್ತು ಬೊಕ ಒಂದು ಬೆಂಡೆದ ತುಲೆ ಕಿನಿನ ಬೆಂಡೆಲ ಆತನು ಅಲ್ಲಿ ನೆಟೆ ಬೆಂಡೆ ನಮ್ಮನೆ ಫ್ರೆಶ್ ದಾಲನೇಕ್ ಕೆಮಿಕಲ್ ಗಿಮಿಕಲ್ ಪುರ ದಾಲ ಪಾಡುಜಿ ಗಿಡ ಹೊಡೆದೆ ಕೊಯ್ದು ನಮಕ್ ಕೈಪ್ ಮಲ್ಪೊಲಿ ಅಂದ ಪೈನಾಪಲ್ದ ಪೈನಾಪಲ್ ಆಪುಂಡು ನನ್ನ ಕಿನ್ನಿ ಗಿಡ ಉಂಡಿತ್ತೆ ಗಂಡುಗೈದಟ್ಟು ಪೂ ಪೋತೋಣ ಕಿನಿ ಗಿನ್ಯ ಈಗ ಜಾಸ್ತಿ ಟೈಮ್ ತಾಗಂದು ಆಪುಂಡು ಒಂಜಿ ತಿಂಗೊಳ್ದಲ್ಲೇ ಆಪುಂಡು ಲೈನಡು ಬೆಂಡೆಕಾಯಿದ ಗಿಡ ಉಂಡು ಗಿಡಮಟ್ಟ ಬೊಕ ಒಂದು ಬಸಳೆದ ದೊಂಪ ಕಿನ್ಯ ನಡ್ದಿತ್ತೀನಿ ತಲೆತ್ತು ಫ್ರೆಶ್ ಅದು ಲಾಯ್ಕ ಆತನು ಗ್ರೀನರಿ ಉಂಡು ಬೇವರದ ಮರ ತನಿಗಳು ತೂತಾರತ್ತೆ ನೆಟೆ ಬೇವರದ ಮರ ಮಸ್ತ್ ಉಂಡು ಗಿಡ ಎತ್ತು ಪರ್ತು ತಕೊಂಡಲ್ಲ ಆಪುಂಡು ಕೊಡ್ಡಿ ಉಂಡು ಜೀವ ಆಪುಂಡು ಒಂದು ತೂನಾಗ ಜೇನುಗೂಡುದಲ್ಲ ಒಂದು ಜೇನುಗೂಡು ಹುಳಿಗೆ ನೆಟ್ಟು ಜೇನು ಹುಳ ಉಂಡ ಅಂದು ಅಮ್ಮಡಕ್ಕೇನ್ವೆ ಅಂತರಿ ಅಮ್ಮ ಒಂದು ತಿಗ್ಗತ ಒಂದು ಊಲಿತ್ತುಂಡು ಐಡಿ ಇಜ್ಜ ತಿಗತ್ನಿ ನೀ పోతుండా ನಮ್ಮನೆಗೆ ಇದ್ದೀನಾ ಒಂದು ಅಂದೆ ಒಂದು ಪುರ ಎಲ್ಲಿ ಒಂದು ಪುರ ಪೂಜೆಗೆ ಎಲ್ಲೇಗ ಒಂದು ಮನೋಲಿದ ತೋಜೋನು ಮನೋಲಿದ ಬಳ್ಳಿ ಒಂದಲ್ಲ ಮನೋಲಿದ ಬಟ್ ಮನೋಲಿ ಆತಜಿ ತೋಜೊಂದಿಚ್ಚಿದ ಅಲ್ಲ ಕಿರೆಂಗದ ಇವತ್ತು ಕಿರೆಂಗ ಆದಿತ್ತು ನಂಜಿ ಟೈಮ್ ಹಿಡಿದ್ರೆ ಫುಲ್ ನೆಟ್ಟ ಕಿರೆಂಗದನೇ ಹವಾ ಫುಲ್ ಕಿರೆಂಗಿದ ಪೂರ ನೆಟ್ಟ ಪೂರ ಬೂರು ಪೂರ ಪೋದಿತ್ತು ಕೊಡಿ ಕಡೆಲ್ಲ ಇತ್ತ ಪೂರ ಕ್ಲೀನ್ ಮಾಡ್ತೀರ ನಾನು ಬರ್ಸದ ಟೈಮಲ್ಲಿ ಕೂಡ ಹಾಪುಂಡು ಇಂಚ ಬಳ್ಳಿ ಪೋಪುಂಡು ಕಿರೆಂಗದ ಬೆಜಿಕ್ರದ ಮುಟ್ಟೆ ಅಲ್ಪದಲ್ಲಿ ನಮ್ಮನಕ್ಕೆ ಇದೆ ಕಟ್ಟೊಂದಲ್ಲಿ ಅದು ಒಂದೊಂಜಿ ಒಡಿಲ್ ದೀವೊಂದಲ್ಲಿ ಅದು ಇದು ಗುಜ್ಜೆ ಕಿನ್ಯ ಗುಜ್ಜೆ ಇತ್ತೆ ಗುಜ್ಜೆ ಈ ಸರ್ತಿ ಟೇಸ್ಟ್ ಮಲ್ದು ಜಾನ ಪೈನಾಪಲ್ ಕೆಲವೊಂದು ಪೈನಾಪಲ್ ಪಪ್ಪಾಯ ಎಲ್ಲ ಉಂಡು ಮೂಜಿ ಪಪ್ಪಾಯ ಆತನು ಕೆನೆಟ ಕೈಲ್ ತುಲೆ ಪರಂದದ ಒಂದು ಆ್ಯಕ್ಚುಲಿ ಬೂದುಂಡು ಕೈಲು ಮಗರ್ದುಂಡು ಬಾರದ ಗಿಡ ಪರಂದು ಟೇಸ್ಟ್ ಇಕ್ಕೊಂಡು ನೆಟ ಪರಂದದುಂಡು ತುಲ ಪರಂದದನ್ನೊಂದು ಪನ್ನೋಡ ಹಾಕೊಂಡು ತೆಗೆಪ್ಪರೆ
ಕುಕ್ಕು ಕಾಯಿ ಕುಕ್ಕು ಓಲುಂಡು ಪರಂದದಲ್ಕ ಅಮ್ಮ ಕೊಯ್ಯರ ಟ್ರೈ ಮಾಡ್ತೀನಿ ಒಳ್ಳೆ ಈ ಎರಡು ಆಪುಂಡ ಅಗಲ ಮಂಡೆ ಬೂಡ್ನ ಮೀನಿ ಕೊಯ್ಯ ಅಂತಲ್ಪೆ నికున్నల వస్తున్నా వీడియో అందుండు అలా కుక్కు తోజుండు మూజి కుక్కుండు నాలుండు ಎನ್ನ ಅಮ್ಮ ವಿಡಿಯೋ ಮಾಡ್ತಂದಲ್ಲೇರು ನಾನು ಈ ಕೆಲಸ ಮಾಡ್ತಂದಲ್ಲ ಮಸ್ತ್ ಪೂರ ಕುಕ್ಕು ಪೂರ ಪಾಡ್ದು ಬಿಡು ಇಡೀ ಕುಕ್ಕುನೇ ಪಾಡು అలా కండితండలాకి తోజుండు అవును అనవల్లేజ్జి అతే పేపರ್ ಅವು ಕಡಿದು ಎಂದು ಹತ್ತು ಅವು ಆತಜಿ ತುಂಡು ಆತಜಿ ಹತ್ತು ತೊಟ್ಟುಡು ಮಾತ್ರ ಮಂಡೆ ನಿನಗಿತ್ತು ಕಸರತ್ತು ಎಲ್ಲೇ ಬಟ್ರೆ ಉಪ್ಪಡ್ತು ಓಡಿ ಇದು ಸಂಡೆ ನೋಟಕ್ಕೆ ಬಂದಿಲ್ಲ ಮುಗುಲ್ಪುರ ನೆಟೆ ಶೀ ಒಂಜಿ ನೋಟ ಐನಿ ಅಮ್ಮ ಅಲ್ಲೇ ಗುಲಾಬಕ್ಕ ಕೆಲಸ ಎಕ್ಸ್ಟ್ರಾ ಒಂದುಂಡು ಬಲ್ತಬೋದು ನೋಟ ನೋಟ ಗೇಮ್ ಹುಡುಗ ಗುಲಾಬಕ್ಕ ಬಲ್ತನ್ಬೋದು ಪೆಜ್ಜೊಂದಲ್ಲ ಗುಲಾಬ ಒಂದೇ ಬಾಕಿಲ್ చెప్పారండి ఒక ఇచ్చతే ఉండు ತನ್ನ ಪೂಜೆ ಅಂತಾರಂడి ಬೈಯಡೆಲ್ಲ ದೇವಿ ಬರ್ನಾಗ ಮೂಲು ಆಯ್ಕೆ ಒಂದು ಮಾಡ್ತಾರಂడి ಹೂ ಬಡ್ರಂడి ಉಲ್ಲೈ ಬುದ್ಧ ಪೂರಗ್ಲೆ ಪೋರೆ ಪುಲ್ಲೆ ಹೆಂಗ್ ಗಟ್ಟಿ ನಿದ್ರೆ ಮರ್ಯಾರೆ ಅನ್ ಜೈದಿನಲ್ಲಿ ಉಣ್ಣತೆ ಗೊತ್ತೇ ಆತಜಿ 1 ಗಂಟೆ ಜೈದಿನಲ್ಲಿ ಆನ ಮತ್ತೆ 5:30 ಗಂಟೆ ಅವ್ನು ಬರ್ತಾನೆ ನಾನು ಲಾಯಕ್ ನಿದ್ರೆ ಅವ್ಳು ಪೂರ ಪುರಾಂಡ್ ಡೆಕೋರೇಷನ್ ಪೂರ ಲೈಟಿಂಗ್ ಪೂರ ಸೊ ನೆಟೆ ತುಲೆ ಕಾಡ್ದ ಮಧ್ಯೆ ಪೂರ ಲೈಟ್ ಪಾಡ್ದೆ ನೆಟೆ ಪೂರ ವಯರ್ పోతున్నತೆ ಟ್ಯೂಬ್ ಲೈಟ್ ತುಲೆ ಒಂಜಿ ತಾಗದೇರು ಅಲ್ಲೇ ಮೂರ್ ಮೇರ್ ಕುಲ್ಲೊಂದೇರು ಬಾರಿ ಕೆಲಸ ಅಲ್ದೆ ತೋಜುಂಡಿಗೆ ಅಂಚಾದ ಬಾರಿ ಕೆಲಸ ಅಲ್ಕೊಡಪ್ಪ ಇಲ್ಲದ ಆಗ್ತದ ಫಸ್ಟ್ ಸ್ಟಾರ್ಟ್ ಹಾ ಇಲ್ಲದ ಫಸ್ಟ್ ಸ್ಟಾರ್ಟ್ ಅಂಚ ಬಾರಿ ಬಿಸಿ ದೇವಸ್ಥಾನ ನೋಡೋದು ಅಲ್ದಿಂದ ಹೆಚ್ಚ ಕೆಲಸ ಹೋಗ್ತದೆ ನಂಗೆ ಗುಲ್ಬರ್ಗ ಅಲ್ಪೆ ಇಲ್ಲಡ ಅಂತ ನಂಗೆ ಇಲ್ಲಡ ಪೂರ ಮುಟ್ಪೈತೆ ಉಲ್ತುಡು ರೋಡ್ ಸ್ಟಾರ್ಟ್ ಆಪನ ಅಲ್ತಡಿ ಇಲ್ಲ ಮುಟ್ಟ ಲೈಟಿಂಗ್ ಇಲ್ಲಡ ಒನಸ್ ಅಂಡ ಒನಸ್ ಅಕಲೆ ಪೂರ ಸಾಮಾನ್ ಕಾ ನೋಡು ಕೈಪ್ ಬಕ್ಕ ಅಕಲೆ ಬಟ್ಟಲ್ ಬಕ್ಕ ಸ್ಟವ್ ಪೂರ ಕಂತದಿ ಓಡು ಕ್ಯಾಟ್ರಸ್ ಅಕಲೆ ದೊಂಪ ಬಾಡೋರು ಅವನ ಸ್ವಲ್ಪ ಬರಗತ್ರ ಅಕಲೆ ಬೋಡ್ತಿನ ಗ್ರೈಂಡರ್ ಅವ್ರು ಬೋಡ್ತಿನ ಲೈಟ್ ಲೈನ್ ಅಲ್ಪ ಬಕ್ಕ ಅಂಚಿ ಚೇರ್ ಪೂರ ಕುಲ್ಲುನ ಚೇರ್ ಬಕ್ಕ ಕಾಂಡ ನಾಷ್ಟ ಅಲ್ಪ ಅಕಲೆ ಪ್ಲೇಟ್ ಕಿನ್ಯ ಪ್ಲೇಟ್ ಪರ್ಪಿನ ನೀರ್ದ ಬಾಟ್ಲಿ ಮಲ್ಲ ಒನಸ ತಟ್ಟೆ ಕುಲ್ಲುನ ಟೇಬಲ್ ಅಂಡ ಟೇಬಲ್ ಇದೆ ಮಸ್ ಬೋರ್ ನೋಡಿ ಯಾರ್ ಕೊಂಡು ಫ್ಲೋ ಕೊಂಡು तो अव पूरा जवळ दियो तोडा आपण देवस्थान अंडा झाले जवळ पोत फुल लोड ನಂಗೆ ಅವ್ರು ಒಣ ಸ್ವಲ್ಪ ಇದೆ ನಮ್ಮಲ್ಲಿ ಒಣ ಸ್ವಲ್ಪ ಕೊಡು ಅವ್ರು ಬಕ ಆಡ್ತಿ ಪುಣಂಜಿ ಕಡ್ಕ ಆಡ್ತಿನ ಇನ್ನು ಆಡ್ತಿ ಪುದಲು ಚೌಕಿ ಪೂಜೆ ಅನ್ನಕ ಅವ್ರು ಬೋದು ಉಂಟು ರಾತ್ರಿ ಮೂರು ದೇವರಿಗೆ ಭಟ್ರನ ಇಲ್ಲಡ್ ದೇವಡು ಇಲ್ಲಡ್ ಆಟ ದಿಕ್ಕಿನಂಡ ಭಟ್ರನ ಇಲ್ಲಡ್ ದೇವರ ದೇವಡು ಅಲ್ತೊಡು ಬೆಡಿ ಪೂರ ಪ್ರೊಸೆಷನ್ ಬ್ಯಾಂಡ್ ಬಾಜಾ ಬತ್ತೊಂದು ಇಲ್ಲ ಬತ್ತ ಬರಡು ಇಲ್ಲಡು ಸ್ಥಾಪನಾ ಏನಕ್ಕ ಅವ್ಳ ಪಕ್ಕ ಚೌಕಿ ಪೂಜೆ ಏನಕ್ಕ ಪೂರ ಪ್ರೋಗ್ರಾಮ್ ಎಲ್ಲ ಐತ ನಡುಟು ವನಸ್ಪುರ ಬರ್ಬೇಕು ಕೆಲವು ಟೆನ್ಷನ್ ಸುಧಾರ್ಪ ನಮ್ಮ ಆಟೋಕ್ ಬಲಿ ನಿಗ್ಲೆಗೆ ಅನಿತ್ಯ ಮೂಲು ಆಟದ ಪೇಜ್ ನಿಗ್ಲೆಗೆ ಮೂಲು
ಒಂಜಿ ಪೇಪರ್ ಪೇಸ್ಟ್ ಮಲ್ಪೆ ಐಟ್ ಅಡ್ರೆಸ್ ಪೂರ ಉಂಡು ತೂತು ಬಲ್ಲೆ ಎಲ್ಲ ರಾತ್ರಿಗ್ 20 ತಾರೀಕು ರಾತ್ರಿಗ್ ಏರ್ ಪೂರ ಮುಟ್ಟದ ಉಳ್ಳಾರ ಬಲ್ಲೆ ನಿಗುಲ್ ಪೂರ ಎಂಚ ಉಂಡು ದೈವಡ ಸ್ಪೈಸಿ ಉಂಡು ಇದು ಮಧುರಲ್ಲಿ ಉಂಡಾ ಮಸಾಲ ದೋಸೆ ಗೀ ಮಸಾಲ ದೋಸೆ ಇಂಚ ಟ್ರಯಾಂಗಲ್ ಶೇಪ್ ಪಿರಮಿಡ್ ತಲ್ಕೊಂಡು ನೆಟ್ಟೆ ಲೈಟಿಂಗ್ ಪೂರ ಒಂದುಂಡು ನೆಟ್ಟೆ ಸ್ಟೇಜ್ ಇದು ಪೂರ ಕಟ್ಟೊಂದುಲ್ಲೇರ್ ತೋಜುಂಡು ಆತಜಿ ಎಲ್ಲೆ ಆಟತೆ ನನ್ನೆಲ್ಲ ಬಾಕಿ ಉಂಡು ಇತ್ತೆ ಒಂದು ಕಲ್ಲು ಪೂರ ತೋರನೆ ಇಜ್ಜೆ ಈ ಕಲ್ಲುಡ ಅವು ಇತ್ತೆ ಬೈದಣತೆ ಒಂದು ಗ್ರೈಂಡರ್ ಲೈಕ್
అంటే ಒರ್ಮ ಮುಕ್ಕ ಲ್ಯಾಂಡ್ ಮೊಗುಲಿತ್ತೆ ಪೂರ ಡೆಕೋರೇಷನ್ ಮಲ್ತೊಂದುಲ್ಲೆ ತಿರ್ತಾಡು ರಂಗಸ್ಥಳ ಪೂರ ಪಾಡೊಂದುಲ್ಲೇರ್ ಇನ್ನು ರಾತ್ರಿ ಲೇಟ್ ಮುಟ್ಟು ಉಲ್ಲೇರ್ ತೋಜುಂಡು ಬೊಕ ಅಲ್ಪ ಪೂರ ಭಟ್ರನಗಳು ಒಣಸ್ ಪೂರ ಮಲ್ತೊಂದುಲ್ಲೇರ್ ಇಂಚಿ ಸೈಡ್ ಪತ್ತಂಚಿ ಕಾಲ ಆಂಡ್ ರಾತ್ರಿ ಅದ ಇತ್ತೆಲ್ಲ ಭಟ್ರ ಕೂಕ್ನಕುಲು ಅವಳು ಪೂರ ಅಟೀಲ್ ಮಲ್ತೊಂದುಲ್ಲೇರ್ ಬೊಕ ಡೆಕೋರೇಷನ್ದ ವಾವ್ ಡೆಕೋರೇಷನ್ ಪ್ರಾಂಡ್ ಪೋಯೆ ತೂಕ ಒಂಜಂಜನ್ ಚಣತೆ ಪಯ ನಿದ್ರೆ ಬರೋದಂಡ ಎಲ್ಲ ಕಾಣೆ ಬೇಗಲ ಕರೆಂಟ್ ಅಮ್ಮಲ ಜೈದೇರ್ ಅಮ್ಮ ಈ ರಂಚನ್ చెప్పునా అడిగి పూర పాడో జరా సీమా ఎలా చెప్పు ఈ చెప్పరే జడే పోరండి తింక్లే పోయి పోయి ತೂತ್ ಬರ್ಕದ ಅದು ಸ್ಟೇಟಸ್ ಆನಂದ್ ಹೋಲಿಗೆ ಪೂರ ಅಂಚೆನುಂಡು ತಿನ್ರ ಮನಸ್ಸು ಅಂದುಂಡು ಹೋಲಿಗೆ ಹಾಂ ಹೋಲಿಗೆ ಇವ್ರು ನಿದ್ರಳ್ಳಕ್ಕೊಂದ ಇವ್ರು ಹೊರನೆ ಹೋಲಿಗೆ ಅನ್ನಂಗೆ ಇಲ್ಸ ಎಚ್ಚರಿಕೆ ನೀರಿಗೆ ಹಾಂ ಹೋಲಿಗೆ ಅನ್ನಂಗೆ ಮಂಡಿ ತಿರ್ತತು ಯಾರು ಇದ್ರಲ್ಲಿ ನಿದ್ರೆ ಇಡುತ್ತಾರು ಹೋಲಿಗೆ ಅನ್ನಂಗೆ ಉಂಡು ಹೋಲಿಗೆ ಉಂಡು ಮಂಡ್ಯ ತೆರ್ತತು ಯಾರು ಅವ ಎಂಕು ತೂತ್ ಬರ್ಪ ಪುಯ್ದಾಡ್ಕ ಪುಯ್ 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 ಪತ್ತಂಜರ ಆ್ಯಂಡ್ ಅವ್ಳು ಪತ್ತಂಜರಕ್ಕೆ ಅಕ್ಕಳು ಪೋಪೆ ಬಂತೇರು ಡೆಕೋರೇಷನ್ ಚೂರು ಆಲ್ಮೋಸ್ಟ್ ಆಂಡ್ ಆ ಒಂದುಂಡು ಡೆಕೋರೇಷನ್ ಮೆಲ್ಲ ಮೆಲ್ಲ ಅಗುಲ್ ಕಡೆ ಒಂದು ಇರ್ಲೇರಿ ಎಕಡ್ದಿಂಚಿ ಕಡೆ ಒಂದು ಇರ್ಲೇರು ಏಳ್ನೂರು ಜನ ತನ ಎಲ್ಲೆ 700 ಜನದ ಆಟನೆಗೆ ಬೊಕ್ಕ ಕಾಂಡೆ ಬ್ರೇಕ್ಫಾಸ್ಟ್ ಉಂಡೆ ಕಾಂಡೆ ಬ್ರೇಕ್ಫಾಸ್ಟ್ ಉಂಡು ಚಾ ಇಡ್ಲಿ ಚಟ್ನಿ ಮೇ ಬಿ ಅತೆ ಸೊ ಇತ್ಯಾಗುಲು ಹೋಳಿಗೆ ಬೊಕ್ಕ ಉಪ್ಪಡು ವೆಜಿಟೇಬಲ್ ಕಟ್ಟಿಂಗ್ ಅಂಚ ಕಿನಿಗಿನ್ಯ ಪೂರ ಕೆಲಸ ಮಲ್ತೊಂದುಲ್ಲೇರ ಅವಳು ಪಿರವಳು ಕುಕ್ನಗುಲು ಬೊಕ್ಕ ತೂಕೈತೆ ಪೂರ ದೀದ್ ಪೋಪೇರು ಅವು ಎದುರುಡು ಉಂಡತೆ ಅವು ಇಲ್ಲಡ ದೀದಗುಲು ಲಾಕ್ ಮಲ್ತ್ ಪೋಪೇರು ತೂಕದಾದ ಸ್ಟೇಟ್ ಮುಂದೆ ಆಟ ಎಂಕಲ್ಲ ಆಟ ಮೂಲೆ ಒಲ್ಲ ಬೋದಬೇಕು ಮೂಲೆಲ್ಲ ಅಪ್ಪರವ್ರು ಬೋದತ್ತೆ ಶ್ರೀಮಂತರು ಬೋದತ್ತೆ ಅವರು ಓಕೆ ಹೋಲಿಗೆ ಅಂಚಿ ತಿಕ್ಕೊಂಡು ನೀರೇಕು ಹೆಂಚಾಂಡು ಲಾಯ್ಕೊಂಡ ಒಬ್ವಿಯಸ್ಲಿ ಲಾಯ್ಕೆ ಒಪ್ಕೊಂಡು 8 ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಡಗ್ಲೇಕು ಕೈ ಚಳಕ ಬೋಡತ್ತೆ ಇಟ್ಲ ಹೇಳ್ದಾದ ಮೂಜಿ ಮಲ್ಪನೇ ಮೂಲ ಸೋತು ಪೋಪ ಲಾಟನಾಗ ಮೂಲಾಗುಲ್ ಇದು 700 ಮಲ್ತೊಂದುಲ್ಲೇರಾ ಆವಲೇತಾ ಆಯ್ತಾ ಅಂದಾಜಿ ಪೂರ ಬೋರ್ಡ್ ಆವತ್ತೆ ಐಕ್ ಒಂಜಿ ಕಮ್ಮಿ ಅಂದೆ ಹಾಂ ನಿಮಿಷ ತುಗೆ ಎಂಕ್ಲು ಕೊರಿ ಒರಿ ತಿನ್ನೊಂದುಲ್ಲೇರು ಒಂದು ಸ್ವಲ್ಪ ಇರ್ತಾ ಬಂದ್ಬಿಡ್ತಾ ನೀನು ಒಂದೊಂದು ಸ್ಟೇಜ್ ಸ್ವಲ್ಪ ಅದು ಅಲ್ಪ ಅಕಲ್ನಾಗೆ ಖುಷಿ ತಿಕ್ಕೊಂಡು
ಅವನಿಗೆ ನೀ ಪಾಡ್ತಿ ನೋಡು